ಯಾನ್ ಸೌಖ್ಯ ಏನ್ ಚಲ್ಲ ಮುಲ್ಪುರ ದಾದ ಪುರ ತುಯಾರ ಈಗ ಸ್ಪೆಷಲ್ ಆಯ್ನ ಅಂಚೆ ಒಂಜಿ ಮಾರೋನ್ ಬಲೆ ಪೇಪರ್ ಬಲೆ ಒಂದು ಈ ಮರ ನಿಕ್ಲಿ ಈ ಮರ ಹೊಲನ ತೂದಿಪ್ಪಾರ ಅವು ಎಲ್ಲಂಜಿ ಪನ್ಪೆಂಕುಲು ಇತ್ತೆ ಪುರ್ಸೊತ್ತಿಜ್ಜಿ ನಿಕ್ಲೆ ಒಂದು ಬಾರಿ ಉಪಯೋಗ ಆಪುಲಂಚಿನ ಮರ ಅದು ಅಂದ ಸತ್ಯ ಬ್ಯಾಗ್ ಪಂಡ ಇತ್ತೆ ಮಾಲ್ಗ್ ರೇಟ್ಲ ಜಾಸ್ತಿ ಆತಂದು ಅಂದ ಗವರ್ಮೆಂಟ್ ರೇಟ್ ಜಾಸ್ತಿ ಆತಂದು 8% ನಮ್ಮಡ ಕಾಸಲೆ ಪೂಜಿ ಐಕ್ ಈ ಮರ ಜಾಸ್ತಿ ರೇಟ್ ದಾಲೆಜ್ಜಿ ಒಂಜಿ 1,300 ಮುಟ್ಟ ಆಪುಂಡು ದೈಕ್ ಅವು ಸೇಲ್ ಗುಂಡು ಉದ್ದಾಪನೆ ಅವನ್ ಉದ್ದಾಪುಂಡು ತುಲೆ ಒಂದಿತ್ತ ನೆಟ್ಟು ತುಲೆ ಅಲೆ ನಾಡ್ದು ಆಜಿ ತಿಂಗಳ ನಿಕ್ಲೆ ಏತ್ ಉಪಯೋಗ ಪಂಡ ಮುಲ್ತುಲೆ ಅಲೆ ಒಂದು ಪುರ ಇತ್ತ ನೆಟ್ ಕೆಲವು ಒಂದು ಪುರ ಇತ್ತ ಅಲ್ಲಿ ಬೀಜಾರ್ ಪುರ ಆತುಂಡು ಮಿತ್ತುಡು ಪುರ ಬಿಆರ್ ಪುರ ಆಪುಂಡು ನೆಟ್ ಬಿಆರ್ ಪುರ ನಿತ್ತ ಸೀಸನ್ ಆತು ಇತ್ತ ಅಂತ ಅತುಲೆಗೆ ಸ್ಟ್ರಾಂಗ್ ಆತಜ್ಜಿ ಅವು ತುಲೆ ಸ್ಟ್ರಾಂಗ್ ಲೈಟೆಡ್ ಉಂಡು ಇಜ್ಜಿ ನೆಕ್ಕ ಕಲ್ಲು ದಕ್ಕೊಡು ಕಲ್ಲು ದಕ್ಕಿನ ಬೂರ್ಂಡವು ಕಲ್ಲು ದಕ್ಕಿನ ಬೂರ್ಂಡು ಇದು ನಲ್ಪ ದೋಣ್ ತಿಂಡು ಅಲೆ ದೋಣ್ ತಿಂಡು ಕುಡರ ಪನಿ ಒಂದು ಪುರ ಅಂಡಾತ ಆಯ್ತಾ ನಾನೊಂಜಿ ಮರ ಉಂಡು ಬಲೆ ಆಯ್ತಲ್ಲ ಎಂಕ್ಲಾಡ ಕೆಲ ಉಂಡು ಅಂಚಿನ ಬಲೆ ನಿಕ್ಲಿತ ಇಲ್ಲಾಡ ಮೆಹಂದಿ ಪುರಾಣ ಲೈಟಿಂಗ್ಸ್ ಪುರ ಮನ್ಪರ ನಿಕ್ಲ ಡಿಜೆ ಸೌಂಡ್ ದಾಗ್ಲಿ ಖರ್ಚಿ ಒಟ್ರಾಸಿ ಖರ್ಚಿ ಐಕ್ ಒಂಜಿ ಮರ ಉಂಡು ಒಂದು ಲೈಟ್ ಬಲ್ಲಿ ಬಂಡುದು ನೆಟ್ ಬಲ್ಬ್ ಆಪುಂಡು ಅಲೆ ಅಲ್ಪ ಬಲ್ಬು 3 ಬಲ್ಬು ಅಲೆ ಈ ಬಲ್ಬು ಈ ಬಲ್ಬು ಹಿರಿ ನಂಬೇರಿಂದ ಪಣೊಂದು ಪೋಪು ನೇತ ಇನ್ನು ಪುರ ಬರ್ತಾರ ಸುಲಭ ನೀವು ಬರ್ತಾರ ಇಕ್ ಬರ್ತಾನ ಅಂಚಿನ ನಾನು ಇಂಚ ತಿಕ್ಕೊಂಡು ಪೋಪು ಸರ್ ಅವು ಇದಕ್ಕೆ ಅವು ಹಾಕುಜ ಎಲ್ಲಿ ಬಲ್ಬುದ ಮಿಂಚಾರ್ ಬಲ್ಬ್ ಉಂದಿತ್ತ ಮಿಂಚಾರ ಆದ ಇತ್ತನು ಉಂದಿತ್ತ ಮಲ್ಲ ಇಲ್ಲಿ ಮಿಂಚಾರ ಆದಿಪ್ಪ ನಾ ಬಲ್ಲೆ ನೆಕ್ ಸೀಸನ್ ಹಣ್ಣದಿಜ್ಜಿ ಬಜ್ಜಾಯ್ದ ತಿರ್ಕೊಂಡು